ఇప్పుడు పోయేది జాగజ్జి ನಾನು ನುಡ್ಕೊಂಡು ಪೋಡು ಇದೆ ಅಂದ್ರೆ ಎಂಕಿ ಕಾಯ್ದ ಪುದ ಇಂಜಿ ನಾನು ಗೊತ್ತು ಒಂದು ನೇಟೊಂಜಿ ಕಾಯಿ ಹಾಪುಂಡು ಅಂದ್ರೆ ಕಾಯಿ ಅಂದ್ರೆ ಮುಲ್ಪ ಪೋಯದ ಜಾಗಜ್ಜಿ ನಾನು ನುಡ್ಕೊಂಡು ಪೋಡು ಇದೆ ತಾನಲ್ಲ ಅಮ್ಮ ಕಾಯಿ ಇಂಚಿನು ಧೈರ್ಯ ಅಂದ್ರೆ ಎಂಕಿ ಕಾಯ್ದ ಪುದ ಇಂಜಿ ನಾನು ಗೊತ್ತಿಜ್ಜಿ ನಿಖಿಲಾಗ ಮೀನಿ ಗೊತ್ತಿತ್ತಂದ ಕಾಮೆಂಟ್ ಪಾಡ್ಲೆ ಬೊಕ್ಕ ನಮ್ಮತ್ತ ಬ್ಯಾತ್ ಪ್ಲೇಸ್ ತೊಗೊಂಡು ಪೋಯಿ ಕಂಟಿಜ ಫುಲ್ ಒಂತ ಲೆವೆಲ್ ಉಪ್ಪು ನಾತು ಸೋದಪ್ಪು ಕುತ್ತ ಪೂಜಿ ಕುತ್ತು ಪೋಪನ ಕೂಡ ಸಾದಿ ಈತೆ ಜಾಸ್ತಿ ನಾನು ಇಲ್ಲಾಗ ಪೋನಾಗ ಮಾತ್ರ ಡೌನ್ ಉಪ್ಪುನಿ ಎಕಡೆ ಬತ್ತಾತ ಕುತ್ತದ ಅವು ಪೋನಾಗ ಡೌನ್ ಲಕ್ಕ ಡೌನು ನಾನು ಅಡುಗೆ ಪೋಯದ ಆಪನ ಗೊತ್ತಿತ್ತು ಸರಿತೆ ಎಂದು ಗೋಂಕುದ ಮರ ಹೋಯ್ತಾ ಹೋಯ್ಪಾ ಅದು ಇನ್ನೊಂದು ಹೋಯ್ತಾ ಹೋಯ್ತಾ ಒಂದು ನೇಟೊಂಜಿ ಕಾಯಿ ಹಾಪುಂಡು ಕಾಯಿ ಆತನು ಪರಂದದಿಜಿ ಅಯ್ಯನ ನಮ್ಮ ತೋರಿ ನೇನು ಬೆಲ್ಲದ ಕಾಯಿಯನ್ನು ಬಂತು ಪರಂದೋಡು ಅಪ್ಪಾಗ ಟೇಸ್ಟ್ ಬಂಪೆ ನಾನು ಈತನ ತಿಂತಿಜ್ಜಿ ತುಕ ಪರಂದನಾಗ ತುಕ ಟೇಸ್ಟ್ ತುತ್ತಿನಿಕಲೆ ಬಂಪೆ ಆಯ್ತು ಪೋಯದ ಹಾಕಿ ಅಕ್ಕ ಅದು ಮಸ್ತ್ ಸ್ವಲ್ಪ ಬಲ್ಲೆ ಉಂಟು ಉಮಿಲ್ಲ ಉಂಡು ಪಾಕ ಭಯಂಕರ ನೀರು ಬಲ್ಲ ನಮ್ಮ ಬೇಕು ನಮ್ಮ ಗೊತ್ತಾ ಮರ್ತಕ್ಕೆ ಇದೇ ಉಂಟು ಅಲ್ಲ